Hi, my name is Seema and I am founder of Seema Learning Academy. Today we are going to learn how to say bird name in Kannada. So let us start. Bat, bavali. Bat, bavali. Chicken, koli. Chicken, koli. Cock, hunja. Cock, hunja. Crane, kokkare. Crane, kokkare. Crow, kage. Crow, kage. Cuckoo, kogile. Cuckoo, kogile. Doe, parivala. Doe, parivala. Drake, ಗಂಡು ಬಾತುಕೋಳಿ. ಡ್ರೇಕ್, ಗಂಡು ಬಾತುಕೋಳಿ. ಡಕ್, ಬಾತುಕೋಳಿ. ಡಕ್, ಬಾತುಕೋಳಿ. ಡಕ್ಲಿಂಗ್, ಯುವ ಬಾತುಕೋಳಿ. ಡಕ್ಲಿಂಗ್, ಯುವ ಬಾತುಕೋಳಿ. ಆಸ್ಟ್ರಿಚ್, ಉಷ್ಟ್ರಪಕ್ಷಿ. ಆಸ್ಟ್ರಿಚ್, ಉಷ್ಟ್ರಪಕ್ಷಿ. ಔಲ್, ಗೂಬೆ. ಔಲ್, ಗೂಬೆ. ಪ್ಯಾರೆಟ್, ಗಿಣಿ. ಪ್ಯಾರೆಟ್, ಗಿಣಿ. ಪಿಕಾಕ್, ನವಿಲು. ಪಿಕಾಕ್, ನವಿಲು. ಪಿಜನ್, ಪಾರಿವಾಳ. ಪಿಜನ್, ಪಾರಿವಾಳ. ಸ್ಪ್ಯಾರೋ, ಗುಬ್ಬಚ್ಚಿ. ಸ್ಪ್ಯಾರೋ, ಗುಬ್ಬಚ್ಚಿ. ಸ್ವಾನ್, ಹಂಸ. ಸ್ವಾನ್, ಹಂಸ. ವಲ್ಚರ್, ರಣಹದ್ದು. ವಲ್ಚರ್, ರಣಹದ್ದು. ವೀವರ್ ಬರ್ಡ್, ಗೀಜಗ. ವೀವರ್ ಬರ್ಡ್, ಗೀಜಗ. ವುಡ್ ಪೆಕ್ಕರ್, ಮರಕುಟಿಗ. ವುಡ್ ಪೆಕ್ಕರ್, ಮರಕುಟಿಗ. ಈಗಲ್, ಹದ್ದು. ಈಗಲ್, ಹದ್ದು. ಗೂಸ್, ಹೆಬ್ಬಾತು. ಗೂಸ್, ಹೆಬ್ಬಾತು. ಕಿಂಗ್ಫಿಶರ್, ಮಿಂಚುಳ್ಳಿ. ಕಿಂಗ್ಫಿಶರ್, ಮಿಂಚುಳ್ಳಿ. ಲಾರ್ಕ್, ನೆಲಗುಬ್ಬಿ. ಲಾರ್ಕ್, ನೆರಗುಬ್ಬಿ. ಮೈನಾ, ಗೊರವಂಕ. ಮೈನಾ, ಗೊರವಂಕ. With this, we have come to an end of this session. I hope you have learnt something today. Thank you. ಧನ್ಯವಾದಗಳು.